ಮೈ ಗಾಡ್, ಎಂಕ್ಲೆಗ್ ಇಂಚಾಪುಣ್ ಪಂದ್ ಎಂಕ್ಲು ಎಂದೇ ಇಜ್ಜಾಂಡ್. ನಮಸ್ಕಾರ ಮಾತೆರೆಗ್ಲ, ಎಂಕ್ಲು ಇನಿ ನಿಕ್ಲೆಗ್ ಅದು ಆಲ್ರೆಡಿ ಸಸ್ಪೆನ್ಸ್ the ಲೆಕ್ಕನೆ ವರಂಗ ವಿಸಿಟ್ ಮಲ್ತಾಯ ಬೊಕ್ಕ ಎಂಕ್ಲೊಂಜಿ ಪ್ಲೇಸ್ಗೆ ಬರ್ಪ ಪಂದಿತ್ತ. ಅವೇ ಕಬ್ಬಿನಾಲೆ ಫಾಲ್ಸ್. ಮೂಲ ಎಂಕ್ಲು ಎಂಚ ಎಂಜಾಯ್ ಮಲ್ತ, ಎಂಚ ದಾದ ಮಲ್ತ, ಎಂಚಿನ ಒಂಜಿ ಶಾಕಿಂಗ್ ಒಂಜಿ ಇನ್ಸಿಡೆಂಟ್ ಆತನ, ಅವು ದಾದ ಆದಿಪ್ಪು ಪಂದ್ ನಿಕ್ಲೆಗ್ ತೊಚ್ಪಾವ. ಬಟ್ ಈತ ಮಾತ ಎಂಕ್ಲೆಗ್ ಮಾತ ಎಕ್ಸ್ಪೀರಿಯನ್ಸ್ ಮಲ್ತೊಂದ್ಲ ಎಂಕಲ ಜವಾನೇರಿಗೆ ಒಂಜಿ ಜೋಶ್ ಕಮ್ಮಿ ಆತಿಜಿ. ತುಕ ಜೋಶ್ ಎಂಚೊಂಡು ಪನ್ಲೆಗೆ. ಗಾಯ್ಸ್, ಎಂಚ ಒಂದುಂಡು ಕಬ್ಬಿನಾಲೆ? Super super. ಅಪಂಡ ಈ ವಿಡಿಯೋ ಫುಲ್ ತೂಲೆ. ಇಷ್ಟ ಅಂದ್ರ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ, ಬೊಕ್ಕ ಸಬ್ಸ್ಕ್ರೈಬ್ ಮಲ್ಪೆರ ಮದಪಡೆ. ಬಟ್ ಒಂಜಿ ವಿಷಯಡ್ ಎಂಕ್ಲು ಯಶೋರಾದುಲ್ಲ, ನಿಕ್ಲು ಮೂಲ ಜರ್ನಿ ಮಲ್ತೊಂ ಪೋಂಡ ಒಂಥರ ಡಿಫ್ರೆಂಟ್ ಆದ ಹಿಟ್ ಆಪುಂಡು. ಅಪಂಡ ಏರೆಲ್ಲ ಕಾಪುನ ಬೊರ್ಚಿ, ಬಲೆ ಕಬ್ಬಿನಾಲೆ ವಿಸಿಟ್ ಮಲ್ಪುಗ. Welcome back to our vlog. ಎಕಡೆ ಎಂಕುಲು ಮೆನ್ಷನ್ ಮಲ್ತಿಲಕ್ಕನೆ ಒಂಜಿ ಪ್ಲೇಸ್ಗೆ ಬರ್ಪೆ ಬಂದಿತ್ತ. It's called Kabbinale guys. Kabbinale falls ಗೆ ಬೈದ. ಸೊ ಮಾತ ಇದೇ ಬರ್ಪುನ ಅವ್ರು journey ಬೇರೆಯವ್ರು ಮಾತ್ರ ಅಶ್ವಿನ್ guys. ಬಾಯ್ ಉಲ್ಲೇರು, ನಮ್ಮ ತೇಜಸ್. ತೇಜಸ್ ಉಲ್ಲೇರು ಅಂಚೆನೆ. ಆಸ್ ಯೂಶುವಲ್ ನಮ್ಮ ಯಾಪಲೊಪ್ಪ. ನಿಕುಲು ನೆಡ್ದುಂಬುದ ವಿಡಿಯೋ ಮಿನಿ ತೂದಿಜ್ಜಿಂಡ ಜೈನ ಬಸದಿದ ವ್ಲಾಗ್ ಮಲ್ದ ವರಂಗದ ಅವೆನ್ ತೂಲೆ. ರೈಟ್ ಕಾರ್ನರ್ ಕ್ಲಿಕ್ ಮಲ್ಪಲೆ. ಅಲ್ಪನೆ ಕಾರ್ಡ್ಸ್ ಬರೋದುಂಡು, ಕ್ಲಿಕ್ ಮಂತ ಐನ್ಲ ತೂಲೆ, ಬಾರಿ ಬಲೆ ಎಂಟರ್ಟೈನಿಂಗ್ ವಿಡಿಯೋ. ಎಕ್ಸ್ಪ್ಲೋರ್ ಮಲ್ಪುಗ ಕಬ್ಬಿನಾಲೆ ಫಾಲ್ಸ್. ಜನಕುಲು ಬರೋದುಲ್ಲೇರು. ಅಮ್ಮ, ಮೆಲ್ಲ ಜಪ್ಪಲೆ ಗಾಯ್ಸ್. ಬೆಲ್ಲ. ತೆಲ್ಪುಡು ಜಾರ್ನಲ್ಲ ತಿರ್ತೆ. ಅಮ್ಮ, ಇಂಚನೆ ನಮಲ ಒಂಜಿ ಇಂಚ ಪೂರ ಬನ್ನಗ ಇಂಚ ಸೈಡ್ ಪತ್ತೊಂದು ಪತ್ತೊಂದು ಪೋಡ ಆಪುಂಡು. Because ನಂಕಲ್ ಒಂಜಿ ಟ್ರಕ್ಕಿಂಗ್ ಒಂಜಿ ಆತ ಎಕ್ಸ್ಪರ್ಟ್ ಆಯ್ದಿಜ್ಜಿ. ತಿರ್ತುರು ತೂವಲಿ, ನೀರ್ದ ಸೌಂಡ್ ಪೋಪೆಂದು ಹಾಕೊಂದುಂಡು. Tejas, how you feeling? You feeling good? Yeah. ಎಂಕುಲು ಒಂಜಂತ ಕೇಂಡ. ಎಂಚ ತಿರ್ತು ಮೀಯರ ಬುಡ್ಪೇರ ಅಂದ ಅಕ್ಲು ಪಂಡೇರು ನಿಕ್ಲು ಪೋಯರ್ ಮೀಯರ ಎತ್ತಿನ ಮೀಯಲಿ ಅಂಡ ಫೋರ್ಸ್ ತುದು ನಿಕ್ಲೆ ಮೀವಾಯಾರ್ ಪಂಡೇರು. ಅವು ಗೊತ್ತಾವನುಂಡು ದಾಯ ಪಂಡ ನೆಕ್ಸ್ಟ್ ಲೆವೆಲ್ ನಿಕ್ಲೆಗೆ ಸೌಂಡ್ ಎಲ್ಲ ಕೇನೊಂದಿಪ್ಪು, ನೀರ್ದ ರಭಸ. ಉಂಡು ಗಾಯ್ಸ್. ಜೋರುಡೆ ಉಂಡು. ಅಂಡ್ ಎಂಕ್ ಮಸ್ತ್ ಖುಷಿ ಆಯ್ನಿ ಇಡೇ ಬರ್ ಬನ್ನಗ ಒಂಜಿ ತಿಕ್ಕುನ ವಿಜುವಲ್ಸ್ ಅತ. ಅಪ್ಪಾ, ಎಂಚಿನ ಮಾರೆ! ದೇವರ! ಸೆಟ್ ಉಂಡಿ ಸೆಟ್. ಬನ್ನಗ ವಿಜುವಲ್ಸ್ ಎಂಚ ರೋಡ್ ದ? ಬನ್ನಗ ಅವೇ ಪಂಡೆ. ನ್ಯಾರೋ ರೋಡ್ ಮಾತ್ರ. ನಿಕ್ಲೆಗ್ ಐತಾ ನಿಕ್ಲೆ ವಿಜುವಲ್ಸ್ ನಿಕ್ಲೆ ಕಂಪ್ಲೀಟ್ ಆದ್ ಬೋರ್ಡ್ ಇತ್ತು ಪಂದಾಂಡ ನಮ್ಮ ಮೀಡಿಯಾ ಪೇಜ್, ಇನ್ಸ್ಟಾ ಪೇಜ್ ಇಡ್ಲ ನಿಕ್ಲೆ ಸಿಕ್ಕುಂಡು. ತಿಕ್ಕುಂಡು ವಿಡಿಯೋ ಕಂಪ್ಲೀಟ್ ಖಾಲಿ ಇನ್ಫಾರ್ಮೇಶನ್ ಕೊಡ್ತಾ. ಈ ಪೇಜ್ ಈ ಪೇಜ್ ಇಂದು ಈ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಆ ಪೇಜ್ ಫಾಲೋ ಮಲ್ಪುಲೆ. ಎಸ್ ಗಾಯ್ಸ್. ಫೇಸ್ಬುಕ್ ಉಲ್ಲ. ಪೂರ ತಿಕ್ಕುಡುಲ್ಲ. ವಾ! ವಾವ್ ಗಾಯ್ಸ್, ತೂನಗಾನೆ ಒಂಜಿ ಜಿಗ್ಗ ಆಪುಂಡು. ಅಂಚೆ ಅಂಚೆ ಪೋಯಿ, ಎದುರು ಪೋಯಿ. ಬಂಡೆಕಲ್ಲು ಪೋಪೆಂದು ಜಾರೊಂದುಂಡ್ಯಾ. ನೀರ್ದ ಫ್ಲೋ ತೂನಗನೆ ಜಪ್ಪರೆ ಧೈರ್ಯ ಬರೊಂದಿಜ್ಜಿ, ದಾಯ ಪಂಡ we are not professional swimmers. ಚಪ್ಪಲ್ ದೆಪ್ಪಲೆ ಅಣ್ಣ, ಚಪ್ಪಲ್ ಚಪ್ಪಲ್ ದೆಪ್ಪಲೆ. ಓಲ್ದಿಯಾರು ವಿಷಯ ಪಂಡ ಮೂಲ್ ಚಪ್ಪಲೆಲ್ಲ ದೀದೆ ಬರೋಡು, ಮೆಲ್ಲ ಮೆಲ್ಲ. ಪ್ಲೇಸ್ ಸೆಟ್ ತೋಜೊಂದು. ಎಂಕೆಲ್ಲ ವಾಯ್ಸ್ ನಿಕ್ಲೆಗೆ ಆಡಿಬಲ್ ಅದು ಉಂಡ ಇಜ್ಜ ಗೊತ್ತುಜಿ. ಅಶ್ವಿನನ್ನ ಎಂಚ ಫೀಲ್ ಆವೊಂದುಂಡು? ಎಂಚ ಸ್ವಿಮ್ಮಿಂಗ್? ಸ್ವಿಮ್ಮಿಂಗ್ ಅಲ್ಪ ಬರಿಟ್ ಬರಿ ಅಲ್ಪ ಸ್ವಿಮ್ಮಿಂಗ್ ಉಂಡು. ನಮಗೋಸ್ಕರ ಅತಲೆ ಬ್ಯಾಕ್ ಗ್ರೌಂಡ್ ತೋಲಿ, ಎಲ್ಲೆಲ್ಲಿ ಒಂಜಿ ಗಂಟು ಮುಟ್ಟ ನೀರ್ದ ಜಾಗ ಎಲ್ಲ ಉಂಡು, ನಮ್ಮ ಅಡೆ ಪೋಲಿ. ಪ್ರಕೃತಿ ಸೌಂದರ್ಯ ಪನ್ಪುನ ಟರ್ಮ್ ಕುಸಲು ಬೈದಿನ ಅತ್ತೆ. ನೆಕ್ಕೆ. ನೆಕ್ಕೆ ಖಾಲಿ ಒಂದೊಂದು ಅತ್ತಿ ಇಂಚಿನ ಏತೋ. ನಮ್ಮ ಈತೊಂಜಿ ಕಿಲೋಮೀಟರ್ ಜರ್ನಿ ಮಲ್ತಿನ it's worth. S, worth. ವಿಶೇಷ ಟೂರಿಸ್ಟ್ ಇಜ್ಜರು ಯಾಪನ ಸರಮರ ವರ್ಷ ಬರೊಂದಿತ್ತುಂಡು, ತಕ್ಕ ಮಟ್ಟಿಗೆ ಜನ ಉಲ್ಲೇರು. ಅಂಚ ಪಂಡದು ಇಂಚಿನ ಪ್ಲೇಸ್ ಬತ್ತಂಡ ನೀರ್ದ ರಭಸ ಜೋರ್ಡಿತ್ತಿನ ನಿಕುಲು ಅಂತೂ ಜಪ್ಪೊಚ್ಚಿ. ಜಪ್ಪೊಚ್ಚಿ. ಡಬ್ಬಿ ಕಾಸು ಪಾಡ್ ಲೆಕ್ಕ. ಕಾಸ್ ಮಾಡ್ಲೆಕ್ಕಾವು ದಾಲ್ ಎತ್ತಂಡಲ್ಲ ಜಾಗಿರ್ತಾರೆ, ಪ್ಲೇಸ್ ಸೇಫ್ಟಿ ಮೇಂಟೈನ್ ಮಾಡ್ಕೊಂಡು. ಚಪ್ಪಲ್ ಪಾಡ್ನ ಒಂಜಿ ವೇಳೆ ಕೋಲ್ಡ್ ಜಾರನ. ನೀರು ಸತ್ಯ ಮಸ್ತ್ ಕೋಲ್ಡ್ ಉಂಡು. ಅದ. ಕೋಲ್ಡ್ ಪಂಡ ಮಸ್ತ್ ಕೋಲ್ಡ್. ಮೆಲ್ಲನೆ ಪೋಯಿ ಗಾಯ್ಸ್, ಪಿರೋಡೋಡಿ ಕ್ಯಾಮರಾ ಬತ್ತೊಂದು ಬಂಗಡ್ ಬರೋದುಲ್ಲೆ. ಹಾಂ, ಓಕೆ ಓಕೆ. ಸತ್ಯಲ ಒಂಜಿ ಪೋಪೆಂದು ಪಾಮಜುಂಡಿ ಬೈಕ್ ನೆಲಕ್ಕೆ ದೀಕೆ ಕಾರ್. ವಾವ್! ಮೋಲ್ ತೂವಲಿ, ಮರತ ಮಿತ್ತು ಅಂತ ಒಂದ. ದಾಯ ಪಂಡ ಮಸ್ತ್ ಸ್ಲಿಪ್ಪರಿ ಕಲ್ಲು ಮಾತ ಜೋರುಡು ಉಂಡು, ಫುಲ್ ಸ್ಲಿಪ್ಪರಿ ಆದುಂಡು. ಬೊಕ್ಕ ಅಲೆ ಮಾತ ಜೋರುಡು ಉಂಡು. ದಾಯ ಪಂಡ ಮೂಲು ಈಮೆಟ್ ಬರ್ಸವಂತೆ ಜಾಸ್ತಿ ತಿನ್ನೋದ್ರವರ ನೀರ್ದ ಫ್ಲೋ ಅಂತ ಜಾಸ್ತಿ ಆತುಂಡು. ಒಂಜಿ ವಿಷಯ ದಾದ ಪಂಡ ನಿಕ್ಲೆಗ್ ಲೈಕ್ ಟೂರ್ ನಿಕ್ಲೆಗ್ ಎಂಜಾಯ್ ಮಲ್ಪರೆ ಇತ್ತ ನಮ್ಮ ಮಲ್ಪುಲೆ ಇಜ್ಜಿ ಪನ್ಪುಜ. ಆಂಡ ಬತ್ತಿ ಬೊಕ್ಕ ಅಲ್ತ ಜಾಗ ಮಾತ ಇಂಜೊಂಡು ಐತ ಒಂಜಿ ಶುಚಿತ್ವನ ಒಂಚೂರು ತೂವೊಂಡೆ. ದಾಯ ಪಂಡ ಮೂಲು ಬತ್ತಿ ಸತಿಗೆ ನಿಕ್ಲೆಗ್ ಒಂಥರ ಬಿಯರ್ದ ಬಾಟಲ್ಸ್ ಆವಡ್ ಅಂಚಿನ ಕೆಲವು ಮಾತ ತೂವೆರ ತಿಕ್ಕೊಂದುಂಡು. ಐನ್ ಒಂಜಿ ಏಪಲ ಬೇಜಾರಾತೆ. ಬೇಜಾರ್ ಪಂದತ್ತೆ ಅವು ನಮ್ಮಲ್ಲ ಒಂದು ಅವೇರ್ನೆಸ್ ಬರೋಡು. ಪೂರ ಬಂದಾಗ ಅಕ್ಕೊಂಜಿ ನೆಗೆಟಿವ್ ರಿವ್ಯೂ ಕೊರ್ರೆ ಬಲ್ಲಿ. ದಾಯೆ ಪ್ಲೇಸ್ ಸಖತ್ ಉಂಡು. ಒಂಜಿ ವಾಟರ್ ಫಾಲ್ಸ್ ಬರ್ಪಿನ ತೂಪಿನ ಒಂಜಿ ಪೊರ್ಲು. ಪೊರ್ಲು. ಬಟ್ ಆಯ್ತ ಬರಿಟ್ ಒಂಜಿ ಇಂಚಿನ alcohol ದ ಕಜಾವ್ bottle ಮಾತ ಪೂರ ಇತ್ತ್ಂಡ ಇಪ್ಪುನಾಗ ಬಾಟಲ್ಸ್ ಅತ್ತು ನಿಕಲ್ ಎಂಜಾಯ್ ಮಲ್ಪಲೆ ಐಕ್ದಾಲ ಹಂಗ್ ಮಲ್ಪುಜ, ಅವು ನಿಕಲ್ನ choice. Suppose but ನಿಕುಲು ಪತ್ತೊಂಬತ್ತನಲ್ಲ ನಿಕಲ್ನ ಕಾರ್ ಡೇ ಒಂಜಿ ಒರೆಗಾನ ಕುಂತೊಂದು ಡಿಸ್ಪೋಸ್ ಮಂತ್ ಕುಡ್ಲೆ. ದಾಯ ಪಂಡ ಅವು ಬೇತಕ್ಲೆ ಗೈಡ್ ತಾಗುನಲ್ಲ ಚಾನ್ಸಸ್ ಉಂಡು. ಆತ್. ಬೊಕ್ಕ ಇಂಚಿನ ಪ್ಲೇಸ್ ಒಂಜಿ ಲುಕ್ ನಮ್ಮ ಹಾಳು ಮಲ್ಪುನಲ್ಲ ಸರಿ ಅತ್ತು. ಸತ್ಯ. ದಾದ ಪನ್ಪುನ್ ಮಾರ ಎಂಕ್ ವರ್ಡ್ಸ್ ಬರೋಂದಿ. ಪ್ರಾಬ್ಲಮ್ ಪಂಡ ಎಂಕುಲಿತೆ ಫುಲ್ ಪ್ರಿಪೇರ್ ಆದ್ ಬತ್ತಿತ್ತ. ಇಡೆ ಬತ್ತದು ಅಂತ ನೀರಿಗೆ ಜಪ್ಪೊಡು, ಸ್ವಿಮ್ ಮಲ್ಪೊಡುಂಡು. ಗೊತ್ತುಜಿ ಪಂಡ್ರೆ ಆಪುಜಿ. ನೀರ್ದ ಆಳ ಒಂತೆ ಬರ ಮಾನ್ಸೂನ್ ಆಯ್ನೇರ್ದ ಆತ ಒಂತೆ ಕಷ್ಟ ಒಂದುಂಡು. ಅದೇ ಅಶ್ವಿನ್ ಬಾಯ್ ಅದು ಆಕ್ಚುಲಿ ಒಂದು ಎಡ್ಡೆ ಸ್ವಿಮ್ಮರ್ ಅಡೆಗೆ ಯಾವೊಂದಿಜ್ಜಿ ಪಂಡ ಬೊಕ್ಕ ನಮ್ಮ ಇಂಚಿನ ಟ್ರೈ ಮಲ್ಪುನು not easy. ದಾ ಸೆಟ್ ಉಂಡು. ದಾದ one per how you are feeling? ಒಂದು double biceps pose ಮಲ್ಪಲ ಅಡೆಗೆ ಆಯ್ತಾ? ಹಾ. ಆರಾಮ್ಸೆ. ಮಾತ ಜೋಶುಡಿಲ್ಲ ಜವನಿ ನೀರಿಗೆ ಲಾಗಿರ್ ಇತ್ತನೆ ರೆಡಿ ಇಲ್ಲೇರಿ. ಬಟ್ಟೆಲ್ಲ ದಾಯ ನೀರಿಗೆ ಬರ್ಚಿ ಓಯ್. ಅಂಡ ಒಂಜಿ ಓ ದೈಲ ನಿಕ್ಲೆಗ್ ತುಯರ ತಿಕ್ಕಿಜಿಂಡಲ್ಲ, ಒಂಜಿ ದೈ ನಿಕ್ಲೆ ತುಯರ ತಿಕ್ಕು ಓ ಬನ್ಲೆ ಅಶ್ವಿನ್ ಬಾಯ್ ಎದುರು ಉಂಟು ಇನ್ನ ಕಮ್ಯುನಿಸ್ಟ್ ದೈ. ಅದನ್ನ ಡ್ಯಾನ್ಸ್ ಮಾಡ್ತಾನೆ ಒಂದು ಜೋಶ್ ಉಂಟು. ಅಲ್ಲೇ ಕಮ್ಯುನಿಸ್ಟ್ ದೈ ಉಂಡು ದಾಲ ಗಾಯ ಅಂಡಲ ಅಡಿಗೆ ರಾಪ್ಪ ಮುಟ್ಟವಲಿ. ಅವೊಂಜಿ ಓಲ್ಲ ತಿಕ್ಕೊಂಡು ಯೂನಿವರ್ಸಲ್ ಅವು. ಯೂನಿವರ್ಸಲ್ ಯೂನಿವರ್ಸಲ್ ಮರ್ದು. ಸತ್ಯಲ್ಲ. ಆಂಟಿಬಯೋಟಿಕ್ ಗಾಯಲೆಗ್. ಅಂಡ್ ಎಡ್ಡೆ ಒಂದು ಉಂಡಿಯ ದಾದ ಜವನ ದಾದ ನಾಡೊಂದುಲ್ಲೇರು. ದೆಂಜಿ ಉಂಡು ಅಂದು. ಡೇಂಜರ್ ಡೇಂಜರ್. ಬರ್ಸ ಮಾತ ಈ ಟೈಮ್ ಇತ್ತಿ ನಡೆದವರ ಕೈ ಕೊಡು. ಜೋರುಡೆ ನೀರ್ದ ರಭಸ ಅಂತ ಜೋರುಡೆ ಉಂಡು. ಬಟ್ ಸ್ಟಿಲ್ ಒಂಥರ ವೈಬ್. ಹಾ ಕಲ್ಲುಗೊಂಜಿ ಕಾರ್ದಿ ಹೋಚಿ ಆಯ್ನಾತ್ ನೀರಿಗೆ ಎದಿಲ್ಲ ಸೊ ಸ್ಲಿಪ್ ಆಪುಜ. ಹಾ ಜಾರಂಡ ತಾಗಣ ತಾಗಣ ಹಾ. ಜಾರುಣ ತುಕ. ಜಾರ್ದು ಕಾರ್ಗೆ ತಾಗಣ. ಆ ನೀರು ಬೂರ್ನ ಪೆಟ್ಟಿಗೆ ಅವೆತ ಈ ಮೈಂದಲಕ್ಕ ಇಂಜ ನೀರು ನಂಗೆ ರಾಪುಣತ vapour vapour water vapour. Water vapour. ಆ ನಮ್ಮ ಮೇಲೆ ಮಾತ ನಂತರ ಬತ್ತದ ನೀರಿಗೆ ಲಾಗಡುಂದೆ ಹೆಜ್ಜಿ ಮನೆ ಪಂದೆ ಬತ್ತ ಕುಳ್ಳಲ್ಲ ಒಂಜಿ ಫೀಲ್ ಉಂಡು. ಈ ಬೀಚ್ ಸೈಡ್ ನಿಕ್ಕಲು ಉಂತತ್ತೋಲೆ ನಿಕ್ಕಲೆ ಅವೆತ ಫೀಲ್ ತಿಕ್ಕೊಣತ ಸೇಮ್ ಅಂಚನೆ. ಬಟ್ ಅವು salt water. Salt sweet. ಸೆಲೂನ್ದೆ hair spray ಮಲ್ಪ ತಿಂಚ. ಹಾ ಅಂದು ಕರೆಕ್ಟ್. ನಿಯರ್ಲಿ ಅವೇ ಫೀಲಿಂಗ್ ಗಾಯ್ಸ್. ಎಂಚ ಒಂದುಂಡು ಕಬ್ಬಿನಾಲೆ? Super super. ಒಂಜಿ ಮೇನ್ ವಿಷಯ ಪಂಡ ಮೀನಿಂಗ್ಫುಲ್ ವಿಷಯ ಆ್ಯಕ್ಚುಲಿ ದಾದ ಪಂಡ ಐತೆ ನಿಕುಲು ಓವೇ ಫೀಲ್ಡ್ ವರ್ಕ್ ಮಲ್ತೊಂದು ಪರು office home office home ಮಸ್ತ್ ಹೆಕ್ಟಿಕ್ ಸ್ಕೆಡ್ಯೂಲ್ ಉಪ್ಪುಂಡು ಒಬ್ವಿಯಸ್ಲಿ ಏರಾಂಡಲ. Thing is that ನಿಕ್ಲೆಗ್ ಒಂಜಿ 60-70 ಇಯರ್ಸ್ ಆನಗ ನಿಕನ ಲೈಫ್ನು ಪಿರ ತಿರುಗುತ್ತೂಂಡ ದಾಲ ಮೆಮೊರೀಸ್ ಉಪ್ಪುಜಿ. ಅಂಚಿನ ಸಿಚುವೇಶನ್ ನೆನಪುದಿಲ್ಲ ಗಾಯ್ಸ್. ಲೈಫ್ ಒಂಚೂರು ಮೆಮೊರಿ ಕ್ರಿಯೇಟ್ ಮಲ್ಪಲೆ ಯಾನ್ ಇಡೆಗೆ ಬರೋಡು ಪನೊಂದಿಜ್ಜಿ. ಇಂಚಿತ್ತಿನ ಪ್ಲೇಸಸ್ ಫ್ರೆಂಡ್ಸ್ನೊಟ್ಟಿಗೆ ಟ್ರಾವೆಲ್ ಮಲ್ಪಲೆ. ಆ್ಯಕ್ಚುಲ್ ಅದು ಟ್ರಾವೆಲಿಂಗ್ ಪನ್ಪುನ ಒಂಜಿ ಕಾನ್ಸೆಪ್ಟ್ ಅವು actually next level. ಒಂಜಿ ಪೋಪುನ ಫೀಲ್ ಮಲ್ಪುನ ಲೈಫ್ ಪಿರ ತಿರುಗು ತೂನಾಗ ಒಂಜಿ ಸಿಕ್ಸ್ ಒಂಜಿ 50-60 ಆನಾಗ ಪಿರ ತಿರುಗು ತೂನಾಗ ಲೈಫ್ ಒಂಜಿ ಎಡ್ಡೆ ಮೆಮೊರೀಸ್ ಇತ್ತಂಡ ಅವ್ವನ್ it's what. So ಮಾತೆರೆಗ್ಲ enjoy ಪನ್ಪಿನಿ ಇಂಚಿನ ಪ್ಲೇಸ್ ತಿಕ್ಕಂಡ ಎಂಜಾಯ್ ಮಲ್ಪುಲೆ. ಆತೆ. ಲೈಕ್ ಫ್ರೆಂಡ್ಸ್ ನೊಟ್ಟಿಗೆಲ್ಲ ತಿರುಗಲೆ, ಈವನ್ ಫ್ಯಾಮಿಲಿ Family ನೊಟ್ಟಿಗೆಲ್ಲ ತಿರುಗಲೆ. ನೊಟ್ಟಿಗೆಲ್ಲ. Because memories matters guys. ಬಕ ನನಗೆ ಪಾತ್ರ ಉಂಡು ದೇಶ ಸುತ್ತಿ ನೋಡು ಕೋಶ ಓದಿ ನೋಡು. ಪಕ್ಕ ಬಂತೇರಿ. ಹೌದಾ ಬೊಕ ನನೊಂದು ಇದಾದ ಪಂಡ ವರಂಗಡ್ದು ಕಬ್ಬಿನಾಲೆಗ್ ಖಾಲಿ ಒಂಜಿ 10 kilometres. Nine, nine and half. 9.5-10 kilometres. Varanga ಬತ್ತಂಡ ನೇನು ಒಂಜಿ ನಿಕಲ್ನ ಬಕೆಟ್ ಲಿಸ್ಟ್ ದೀಲೆ ದಾಪನ ಜಸ್ಟ್ 9 ಕಿಲೋಮೀಟರ್ಸ್ ಅವೇ. ಒಂತ ಸಪುರ ರೋಡ್ ಆಯ್ನಿರ್ದ ಹತ್ರ narrow road actually. ಹಾ ಅಂದು ಬಟ್ ತೂದು ಬಲೆ. ಪ್ಲೇಸ್ ಎಕ್ಸ್ಪ್ಲೋರ್ ಮಲ್ತೊಂದು ಬಂದಾಗ ನಿಕಲೆಗ್ ಓಹೋ ಪಂಡ್ರೆ ಸಾಧ್ಯ ಇಜ್ಜಿ ಆತ ಶೋ. ದಾಯಪನ ನಮ್ಮ ಲೈವ್ ಆದ ಎಕ್ಸ್ಪೀರಿಯನ್ಸ್ ಮಲ್ಪನೆಕ್ಲ ವಿಡಿಯೋ ತೂಪನೆಕ್ಲ there is huge difference. ಈ ಕೆಲವು ಟ್ರಾವೆಲ್ ಬ್ಲಾಗ್ ಮಲ್ಪುನ travel mini blogs ಮಾತ ಮಲ್ಪುನಕ್ಲು ಮಾತ ಉಲ್ಲೇರು ಅಕ್ಕಲಿ ಪ್ಲೇಸ್ ವಿಸಿಟ್ ಮಲ್ಪೊಡು. ಬಟ್ ಐಕೆ ತುಲೆ ಅಲ್ಪ ಆ ಒಂಜಿ ಲೊಕೇಶನ್ ತುಲೆ ಯಾರು ಉಂತುದಿರ್ತುಲೆ ಯಾರು ಅಶ್ವಿನ್ ಎಂಕನ ಟೀಮ್ದ ಇನಿತ ಟೂರ್ the sponsor R Ashwin Pant from pro fitness club. ಇಂಚ ಇಂಚ. ಅದ್ನ ಬರಿಟ್ ಮಿಸ್ಟರ್ ಇತ್ತೆ ವಾಯ್ಸ್ ಓವರ್ ತೇಜಸ್ ಪನ್ಪುನಾಂಡ. ತುಂದುಲ್ಲೆರ್ ತುಲೆ. ಇತ್ತೆ ಇತ್ತೆ ವಾಯ್ಸ್ ಓವರ್ ಪನ್ಪುನಾಂಡ. ಹಾ. This video was co-sponsored by Pro Fitness Gandhinagar Kavoor. S. Sole proprietor Ashwin. S. ಎಲ್ಲ. ನಮ್ಮ ಆ ಲೊಕೇಶನ್ಗೆ ಫೋನ್ ಇದ್ದೆ ನಿಕ್ಲೆಗ್ ಲಾವು ದಾಯಗ್ ಇತ್ತು ಅಂತ ಡಿಸ್ಟೆನ್ಸ್ ಉಂಡು, ಒಂಜಿ 20 ಮೀಟರ್ ಡಿಸ್ಟೆನ್ಸ್ ವಿಡಿಯೋ ಮಲ್ತೊಲ್ಲೆರ್ ಉಂದು. ದಾಯ ಪಂಡ ಅಡೆಗ್ ಪೋಂಡ ಆತ ಡೆಪ್ತ್ ಉಂಡು ಗಾಯ್ಸ್, ಅನ್ನೆಸೆಸರಿ ರಿಸ್ಕ್ ಎಂಕ್ಲೆಗ್. ಕರೆಕ್ಟ್. ಸ್ವಿಮ್ಮಿಂಗ್ ಗೊತ್ತಿತ್ನಲ್ಲ, ಆತ ಈಸಿ ಇಜ್ಜಿ ಆಳೆರ. ಒಂಚೂರು ಕಾರ್ ಒಂಜಿ ಚಂಡಿ ಅಂಪಡೆ. ಹೋಲೆ ಆಯ್ತಾ, ಒಂದ್ ಜನ ಬಲ್ಟಿ ಹಾಕ್ಯಾರ ಫೋನ್ ಉಂಟು. ಧೀರ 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 ಧೀರಣ ಧೀರ. ಯೋ ದೇವರೇ, ಯಾನೆ ಬುಡ್ದು ಮೆನೆ ನೀವು ಕಲ್ಲು ಎಲ್ಲಿ ಅಂಬ. ಮೂರು ಡೀಪ್ ಉಂಡಾ? ಒಂದು ನಿಮಿಷ. ಎಂಕುಲು ಕಾಲಿತ ಚಂಡಿ ಅವಡಂಡ ಒಂಜೆ ಬರ್ಸ ಬರೋಡ ಆತಿ. Guys, we are loving it. ಜಾಸ್ತಿ ದೂರ ಪೋಪುಜ, ಅನ್ನೆಸೆಸರಿ. ಅಲ್ಲೇ ಜೋರ್ ಬರ್ತದೆ ಬರ್ಸ. ನಮಕಿ ನಿಡೆ ಬತ್ತದ ಒಂಜಿ awesome experience and how you are feeling? ಅಡಿಪೊಳಿ. ಅಡಿಪೊಳಿ. ಅಡಿಪೊಳಿ ಪೊಯ್. ಅಪ್ಪ ಅಪ್ಪ ಅಂತ ಬರ್ಸ ಬರೋಂದಿತ್ತು ಮತ್ತೆ. ಬರ್ಸ ವರ ವರ ಬರ್ಸ ಇಂಕ್ಲೇನ್ ಪ್ರ್ಯಾಂಕ್ ಮಲ್ತ ಅಂತೋಡು. ಅಂದ್ ದಾಲ ಅಂಪರ ಆಪುಜಿ, ಬರ್ಪುಂಡು ಉಂತುಂಡು, ಬರ್ಪುಂಡು ಬುಡ್ಪುಂಡು ತುಲೆ. But- ಒಂತ ಒಂತ ರೋಡ್ ಅಂತ ಚೂರು ಟಫ್ ಉಂಡು, ಸೊ ಜೋಕ್ಲೆಂಪುರ. ಬರ್ಪುನ ಅಂದಿತ್ತು, ಒಂದ್ ಎಡ್ಡೆ ಗ್ರಿಪ್ the ಚಪ್ಪಲ್ ಬಾಡೊಂದು ಬಲೆ ಬರ್ಸದ ಟೈಮ್ ಬೊಕ ಬನ್ನಗ ಸ್ನಾಕ್ಸ್ ನಿಕುಲೆ ಪತೊಂಬಲೆ, ಕೈತಲ್ದೊಲ್ಲ ಅಂಗಡಿ ನೀರು ದಾಲ ಇಜ್ಜಿ. ಅವಳು ನಿಕ್ಲೆ ಮೇನ್ ಜಂಕ್ಷನ್ ಟರ್ನ್ ಆರ. ಪೋಯ್, ದುಂಪೋಯ್. ಐತ ನಡುಟು ನಿಕ್ಲೆ ಅಂಗಡಿಲು ತಿಕ್ಕುನ್ ಬಂದ್ ನಾಂಡ ತೊಂಬಲೆ. ನಿಕ್ಲೆಲ- ಒಂಜಿ ದೆತೊಂಡಲ ಕಜವ್ ಅಂತ ಮಲ್ಪೆರೆ ಪೋಚ್ಚಿ. ಆತೆ ನಮಕ್ಲ ಅವು ಗೊತ್ತಾಂಡು, ಒಂತೆ ಬಡಾನಗ ಎನ್ನುದು ಪೋಂಡೋರ ಕೈತಲ್ದ ದಾಲ ಇಜ್ಜಿನ್. ಬಟ್ ಸ್ಟಿಲ್ ಒಂಜಿ ದಾದ ಗೊತ್ತುಂಡೆ, ಇಂಚಿನ ಮಾತ ಒಂಜಿ ಪೋಯ್. ಎಕ್ಸ್ಪೀರಿಯನ್ಸ್ ಆನಾಗ ಒಂಜಿ ಬಡವ ಮಾತ ನಂಗೆ ಆತ ಮಂಡೆಡ್ ಒಂದ್ ಬರ್ಪುಂಡು. ಟೈಪ್ ಟ್ರಕ್ಕಿಂಗ್ ಒಂಜಿ ಲೈಟ್. ಆಂಡ ನಮ್ಮ ಎಕ್ಸಿಟ್ ಅನ್ನಾಗ ಬಡವ ಅಂತ ಜಾಸ್ತಿ sense ಆವೊಂದುಂಡು. ಆಪುಂಡು. ಯಾಕಂದ್ರೆ ನೀರುಡು ಗೊತ್ತಾಯ್ಜಿ, ಎಕ್ಸೈಟ್ಮೆಂಟ್ ಉಪ್ಪುನಾಗ ಪೂರ ಅವು ನೆನಪು ಬರ್ಪುಜಿ. ಚಿತ್ತನ್ ತೆಲ್ಪುಡು ಬಡ ಒಂದುಂಡು. ಬಟ್ ಒಂಥರ ಇಂಚಿನ ಗೊತ್ತುಂಡ ಮೆಲ್ಲ ಮೆಲ್ಲ. ಎಕ್ಸ್ಪ್ಲೋರ್ ಮಲ್ಪೆರೆ ಬಂತಿನ ಪ್ಲೇಸಸ್ ಉಂಡು ಮಾತ. ಪ್ಲೇಸ್ ಅವು ಬಣ್ಣ ಒಂತೆ Unexplored- ಪೋಡಿಗೆಯಿಂದ ಪಂಡ ಅಲ್ಪ ಚಿರತೆಗಳಿವೆ ಎಚ್ಚರಿಕೆ ಅಂತ ಒಂಜಿ ಬೋರ್ಡ್ ಇತ್ತಂಡು. ಅನ್ಎಕ್ಸ್ಪ್ಲೋರ್ಡ್ ಪ್ಲೇಸ್ ಒಂದ್ ಪನ್ಪುಜಾನೆ. ಹಾ. ಬಟ್ ನಮ್ಮಂಚಿನಕ್ಲೆ ಲೈಕ್ ಕುಡ್ಲದಕ್ಲೆ ಮತ್ತೊಂದು ಅನ್ಎಕ್ಸ್ಪ್ಲೋರ್ಡ್. ಸತ್ಯ ಅಲ್ಲ, ಅತ್ತು ಮಸ್ತ್ ಜನ ಬತ್ತುಪ್ಪೆರಿಯ ನಮ್ಮಲ್ಲಿ ಇತ್ತು ಬೈದ. ನಿಷೇಧದ ಬಂಡ ಲೊಕೇಶನ್ ಮಾತ ಪಾಡ್ದು ಬಂದಾಗ. ಲೊಕೇಶನ್ ಇನ್ಫಾರ್ಮೇಶನ್ ಡಿಸ್ಕ್ರಿಪ್ಷನ್. ಡಿಸ್ಕ್ರಿಪ್ಷನ್ ಉಂಡು. ಡಿಸ್ಟೆನ್ಸ್ ಅಂತ ಜಾಸ್ತಿ ಉಂಟು, ಬಟ್ ಎಂಜಾಯ್ಮೆಂಟ್ ಡಿಸ್ಟೆನ್ಸ್ ಮಾತ ತುಯರಬಲ್ಲಿ. ಅಲ್ಲಿ ಜಾಸ್ತಿ ದಾದ ಕುಡ್ಲಾರ್ದ ಅರೌಂಡ್ 70 ಆತೆ. Nearly 76, 76 round figure ಅದು 80 ಬತ್ತೆ ಬತ್ತೋಲಿ. ಹೌದಾ? ಹಾ, ಕಿಂಚಿನ ಈ ನೀರಿತ್ತಿನ ಜಾಗಲೆಗ್ ಅತ್ತನ ಗುಡ್ಡೆ ಜಾಗಲೆಗ್ ಮಾತ ಪೋನಗ ಉಂಡಾ? ಜಿಗಣಿ ಆ ಪಂಡ ಲೀಚ್ ದಾದ ಉಂಡು. ಅವು ಬತ್ತದ ನಿಕ್ಲೆಗ್ ಏಪ ಬತ್ತದ ಚುಚ್ಚುದ್ ನಿಕಲ್ನ ನೆತ್ತೆರ್ನ ಅಬ್ಸಾರ್ಬ್ ಮಲ್ಪೊಂಡು ಅತ್ತ ನೆತ್ತೆರ್ ಒಯ್ತೊಂದು ಇಪ್ಪುಂಡು ಪನ್ಪುನ ಪನ್ರ ಅಪ್ಪುಜಿ ನಿಕ್ಲೆಗ್. ಸೊ ಇತ್ತೆ ನಿಕ್ಲೆ ಒಂಜಿ ಲೈವ್ ಎಕ್ಸಾಂಪಲ್ ಕೊರ್ಪೆ, ಯಾನ್ಲ ತೊಚ್ಪವೆ. ಲೀಚ್ ದೆತ್ತೆ. ಲೀಚ್ ದೇತದ್ ಮೇರ್ನ ಕಾರ್ಡ್ ನೆತ್ತೆರ್ ತೋಲಿ. ಅತಲ ಈ ಮೇರ್ತುಲ್ಲ. ಫಸ್ಟ್ ಮೇರೆಗೆ ತೇಜಸ್ ಗೊತ್ತಾತೀನಿ. ಹ್ಮ್. ಸೊ ಮೇರೆ ಗೊತ್ತಾಯ್ಬೋಕ ಯಾನ್ಲ ಚೆಕ್ ಮಲ್ಪುನಾಗ ಎನ್ನ ಕಾರ್ಡ್ ಇತ್ತು ಉಂಡಾ? ನಾವು ಎಲ್ಲಿ ಆದಿತ್ತಂದ್ರೆ ತೂವಲಿ ಮೂಲು ನೆಟ್ ನೆತ್ತೆರೆಡ್ಡೆ ಒಯ್ದಿನಿ ಪಂಡರ್ ಗೌತಣ್ಣನ ತೂವಲಿ. ಅಂದು ಅವು ಮಾರ್ರೆ. ಈತ್ ಏತ್ ಸತ್ಯ ಒಂಜಿ ಪನ್ಪೆ, ಒಂಜಿ ಪೈಸೆ ಬ್ಯಾನ್ ಆಪುಜಿ ಮಾ. ಈತ್ ನೆತ್ತೆರ್ ಒಯ್ತದ ಒಂಜಿ ದಪ್ಪ ಆದಿತ್ತಂಡ್. ಯಾನೇನ್ ದೆದ್ದಕ್ಕಿ. ನಮ್ಮೆಟ್ಟೆ ಸೇಫ್ ಆತಿನ ಪಂಡ ಮೇರೆ ನಮ್ಮ ಅಶ್ವಿನ್ ಬಾಯ್. ಅಶ್ವಿನ್ ಅನ್ನೆ ಮಾತ್ರ. ಸೊ ಒಂಜಿ ಸೊ ದಾಲ ಪ್ರಾಬ್ಲಮ್ ಇಜ್ಜಿ. ಒಂಜಿ ಇನ್ಫಾರ್ಮೇಶನ್ ಪನ್ಪೆ, ಇಂಚಿನ ಪ್ಲೇಸ್ ಗೆ ಬನ್ನಗ ಫುಲ್ ನೈಟ್ ಪ್ಯಾಂಟ್ ಬಾರ್ದು ಬಲೆ. ನೈಟ್ ಪ್ಯಾಂಟ್ ಇತ್ತಂಡೆಲ್ಲ ಬರ್ಪುಂಡು ಇಜ್ಜಂದತ್ತು. ಆನ ಬ್ಯಾನ್. ಆಂಡ ದಾಲ ಪ್ರಾಬ್ಲಮ್ ಇಜ್ಜ ಹಿಡ್ದು ನೆತ್ತೆರ್ ಒಯ್ತಂಡ ದಾಲ ಪ್ರಾಬ್ಲಮ್ ಈ ಇಜ್ಜಿ. ನಮೂನೆ ದಾಲ ದಾಲ ಹಾರ್ಮ್ ಒಯ್ಪುನಿಯಾ? ಇಜ್ಜಿ. ಬಟ್ ದಾದ ಪಂಡ ಕುರ್ತೆಲ್ ಮಾರೆ. ಚೂರ್ ಜಾಗ್ರತೆ ಇಪ್ಪುಲೆ. ಒಂಥರ ಸ್ಟಿಕ್ಕಿ ಅಣ್ಣ, ಸ್ಟಿಕ್ಕಿ ಆದಿಪ್ಪುಂಡು ಈ ಸ್ನೇಲ್. ತೆಲ್ಲಿ ಅತ್ತವು ಈ ದಪ್ಪ ಆದಿತ್ತು. ಏತ್? ಈ ತಿಕ್ಕ ಆದಿತ್ತು. ಮೆರ್ನ ಮೆರೆನ ನೆತ್ತೆರ್ ಎಡ್ಡೆ ಒಯ್ದನು ಆಂಡ ಮೇರೆ ಗೆಡ್ಡೆ ಅಡ್ವಾಂಟೇಜ್ ಅವು. ಎಂಚಿನ ಅಡ್ವಾಂಟೇಜ್? ಈ ಕುಲ್ಲ ಹೌದು, ನೆತ್ತೆರೆನ್ನ ಬೋತೀನಿ ಅಡ್ವಾಂಟೇಜ್ still- ಬೋತೆ. ಚೂರ್ ಜಾಗ್ರತೆ ಇಪ್ಪುಲೆ. ಸೊ ನಮ್ಮ ಖುಷಿ ಅಂಡಿದೆ ಬತ್ತದು. S. We have enjoyed it. Hope that ನಿಕ್ಲೆಗ್ ಬತ್ನಲ್ ಒಂಜಿ ಸೂಪರ್ ಎಕ್ಸ್ಪೀರಿಯನ್ಸ್ ತಿಕ್ಕೊಂಡು. ಎಕ್ಸ್ಪೀರಿಯನ್ಸ್ ತಿಕ್ಕು. ಹಾ. ಎಂಕ್ಲೆಗಂತೂ ಸಾಕಂಡು ಅಂತ ಸಾಕಂಡು ಬಂದತ್ತು. ಒಂತೆ ಟ್ರಕ್ಕಿಂಗ್ ಮಲ್ತತಾ. ಹಾ, ಒಂದು ವಿಡಿಯೋ ನಿಕ್ಲೆಗ್ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ತುಳು ಯೂಟ್ಯೂಬರ್ ನಕ್ಲೆಗ್. ಸಪೋರ್ಟ್ ಮಲ್ಪಲೆ. ಸಪೋರ್ಟ್ ಮಲ್ಪಲೆ ಬೊಕ್ಕ ಗಾಯ್ಸ್. Thanks button ನೆನಪುಡು. ಹಾ, ಆಂಡ ಗೊತ್ತುಜ್ಜಿ, ನೆಕ್ಸ್ಟ್ ಟೈಮ್ ನನೊಂಜಿ ಪ್ಲೇಸ್ ಇಂಚಿನ ಎಕ್ಸ್ಪ್ಲೋರ್ ಮಲ್ಪನ ಪ್ಲಾನ್ ಉಲ್ಲ. ಪ್ಲಾನ್ ಉಲ್ಲ. ಒಂಜಿ ವೇಳೆ ಪ್ಲಾನ್ ಸಕ್ಸಸ್ ಆಂಡ ಅವೆತಲ ಬಗ್ಗೆ ವಿಡಿಯೋ ಮಲ್ಪ. ಮಲ್ಪ. ಅವು ಪ್ಲೇಸ್ ದಾದ. ಆಯ್ನ ಎಕ್ಸ್ಪ್ಲೋರ್ ಮಲ್ಪುವ, ಬೊಕ ಆಟಿದ ಪೊಸ ಪೊಸ ಕಾನ್ಸೆಪ್ಟ್ಸ್ ಪತೊಂಬರ್ಪ. ಪತೊಂಬರ್ಪ. ಆಯ್ನಾತ್. ದುಂಬುದ ಲೆಕ್ಕ ನಿಕ್ಲೆ ಎಡ್ಡೆ ಸಪೋರ್ಟ್ ಮಲ್ದಾರ ಆಟಿದ ಕಾನ್ಸೆಪ್ಟ್ಸ್ ಮಾತ. ಸೊ ಪಿರವರ ಜಪಡೋನ ಪ್ಲಾನ್ ಉಲ್ಲ. ಅಂದ್. And support supporters, signing up from Kabbinale. Bye guys.